ಮಕ್ಕಳಿಗೆಲ್ಲ ನಮಸ್ಕಾರ. ಕಾತ್ಯಾಯನ್ ಕ್ರಿಯೇಷನ್ ಯೂಟ್ಯೂಬ್ ಚಾನಲ್ಗೆ ವೆಲ್ಕಮ್ ಮಾಡ್ತಂದಿಲ್ಲ. ಸೊ ಇನ್ನು ಶುಕ್ರವಾರ, ಸೊ ಇನ್ನು ಫುಲ್ ಬಿಸಿ ಡೇ. ಸುರುಟು ಒಂಜಿ ಕಾರ್ಲದ ಒಂಜಿ ಜ್ಯುವೆಲರ್ ಇದ್ದ ಆ್ಯಡ್ ಶೂಟ್ ಪೋರೆ ಉಂಟು ನಮ್ಮನ ತುಳುನಾಡು ಧ್ವನಿ ಹಾಕುಂಟು. ಸೊ ಪೋಯಿ ನಮ್ಮ ಪೈ ಪಕ್ಕ ರಡ್ಡು ಬ್ಯಾಲೆ ಉಂಟು ಅವು ಮಲ್ತದ್ದು ಬರ್ಕ ಫೋಟೋ ಇಟ್ಟು ಮೈಕ್ ಪಾಡ್ದು ಪಾತೇರೆ ಗೊತ್ತ ಅಂದಾರ ವಿಶ್ವ ಮೂಲ ಮೈಕ್ ಪಾಡ್ದು ಅರೆ ಆಫೀಸ್ ಶೂಟ್ ಮಾಡಿ ನಿಮ್ಮ ಮನೆ ಬಂದು ಮಾಡ್ತಾರೆ. ಮಾತುಗಳಿಗಳ ನಮಸ್ಕಾರ. ಬಂಗಾರ ಪಂಡ ಎರೆಗಿಷ್ಟ ಇದ್ದಿ ಬಂಗಾರ ಪಂಡ ಮಾತುಗಳಿಗಳ ಇಷ್ಟ ಅವೇ ತಂದೆ ಬಂಗಾರ ಪಂಪಿನ ಒಂದು ಆಪದ್ ಬಾಂಧವೇ ಇತ್ತಿನಕ ಇನ್ನಿತ ದಿನ ನಮ್ಮ ಉಡುಪಿ ಜಿಲ್ಲೆದ ಕಾರ್ಕಳಡಿಕ್ಕೂ ನಂಚಿತ್ನ ಒಂದು ಪ್ರಸಿದ್ಧವಾಯಿ ನಂಚಿತ್ನ ಸ್ವರ್ಣ ಪ್ರಕಾಶ್ ಜ್ಯುವೆಲರ್ಸ್ ಸ್ವಲ್ಪ ಉಲ್ಲ ಬಲೆ ಉಲಾಯ್ತೋಯಿ ಆತನ ಕಲೆಕ್ಷನ್ ಏನು ಮಾತಾಡು ಬಂದು ತಿಳಿದು ಬರ್ತಾ ಒಂದು ನನ್ನ ಲೈಫ್ ಸಿಕ್ಕದೆ ನಂಚಿತ್ನ ಒಂಜಿ ಎಡ್ಡೆ ಒಂಜಿ ಆಪರ್ಚುನಿಟಿ ಅಂತ ಪನ್ನೋದು ಮಸ್ತ್ ಖುಷಿ ಆಂಡ್ ಒಂಜಿ ಎಡ್ಡೆ ಅವಕಾಶ ಬಕ್ಕೊಂದು ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಪನ್ನೋಲಿ ಲೈಫ್ ಒಂದು ಎಕ್ಸ್ಪೀರಿಯನ್ಸ್ ಮಲ್ಪೋಡು ಬಂದಿತ್ತು ನಾವು ಎಕ್ಸ್ಪೀರಿಯನ್ಸ್ ಆಂಡ್ ಸೊ ಫಸ್ಟ್ ಆಫ್ ಆಲ್ ಏನು ಯಶೋದ ಅಂಟಿಗೆ ಥ್ಯಾಂಕ್ ಯು ಸೋ ಮಚ್ ಪನ್ನೋಡು ದಯಪನ್ನಗಾರಿ ಏನಿತ್ತನಲ್ಲ ಇಂಕ ಮಸ್ತ್ ಎಡ್ಡೆ ಸಪೋರ್ಟ್ ಮಲ್ಪುವೆರು. ಸೊ ಇಂಚಿನ ಒಂಜಿ ಅರೆಡ್ದು ಶುರುವಾಯಿನ ಅವಕಾಶ ಮಲಬಲ ಒಂದು ತಿಕ್ಕಡೆ ಇಂಕ ಬಂದು ರೇಟದ ಬಗ್ಗೆ ಪನ್ನೆ ರೇಟದ ಬಗ್ಗೆ ಪನ್ನೆ ಬಂಗಾರದ ಅಂತೆ ಬಂಗಾರದ ತಂಡವೇ ಇದೆ ಸ್ವರ್ಣ ಪ್ರಕಾಶ್ ಜ್ಯುವೆಲರ್ಸ್ದು ಅಂತೆ ಅದ ಬಂಗಾರದ ರೇಟ್ ಎಂಕ್ಲಿಗೆ ತರಗಿರುಡು ಆಂಡಲ ಬಂಗಾರ ಗೋಡಾದ ಎಂಕ್ಲಿಗೆ ಬಂಗಾರ ಮಸ್ತ್ ಇಷ್ಟ ಇದು ಮಾತೆಲ್ಲ ಬಂಗಾರದ ತಂಡದಲ್ಲಿ ಸ್ವರ್ಣ ಪ್ರಕಾಶ್ ಜ್ಯುವೆಲರ್ಸ್ದಲ್ಲಿ ಎಡೆ ಕಲೆಕ್ಷನ್ಸ್ ಉಂಟು ಅರವತ್ತು ಸ್ವರ್ಣ ಪ್ರಕಾಶ್ ಕಾರ್ಕಳದ ಮೇನ್ ರೋಡ್ ಜೋಡ್ರಸ್ತೆ ಕಾರ್ಕಳದ ಅಲ್ಪ ಅದಕ್ಕೆ ಎಡೆ ಕಲೆಕ್ಷನ್ಸ್ ಗೊಂಡೆ ಗೋಡಾಪಿನ ಕಲೆಕ್ಷನ್ಸ್ ಉಂಟು ಡೈಮಂಡ್ ಒಂದು ಗ್ರ್ಯಾಂಡ್ ಉಂಟು ಅವಲ ಸ್ವರ್ಣ ಪ್ರಕಾಶ್ ಜ್ಯುವೆಲರ್ಸ್ ಜೋಡ್ ರಸ್ತೆ ಕಾರ್ಕಳದ್ದು ಕಾರ್ಕಳ ಪ್ರಕಾಶ್ ಜ್ಯುವೆಲರ್ಸ್ ದ ಹೊಚ್ಚ ಹೊಸ ಮಳಿಗೆ ಒಂದು ಮಾತೆರೆಗೆ ಗೊತ್ತಿಪ್ಪಲೆಕ್ಕ ಕಾಪದ ಎಂಕ್ಲ ಶೂಟ್ ಆದ ಮಲ್ತಿ ಬೊಕ್ಕ ಅಕ್ಕಲ್ನ ಸ್ವರ್ಣ ಪ್ರಕಾಶ್ ಜ್ಯುವೆಲರ್ಸ್ ಲೆಕ್ಕೊಡು ಟೋಕನ್ ಆಫ್ ಗ್ರ್ಯಾಟಿಟ್ಯೂಡ್ ಎಂಕ್ಲೆ ಕೊಡ್ದಿದ್ದಾರೆ. ಸೊ ಮಸ್ತ್ ಖುಷಿ ಆಂಡ್ ಏನೋ ಉಂಡು ಪಂಪಿನ ತೂಪುನವೇ ಒಂಜಿ ಮಸ್ತ್ ಖುಷಿ ತೂಕ ಏನೋ ಉಂಡು ಪಂಡಿದ ಹೋಟೆಲ್ಗೆ ಹೋದು ಉಣಸುಂದು ಎಂಕ್ ಸಕ್ರಿದ ಉಮಾಮಹೇಶ್ವರ ದೇವಸ್ಥಾನದ MC ಇತ್ತಂಡು. ಸೊ ಅಡಿಗೆ ಬತ್ತೆ ಸೊ ಅಲ್ಪಲ ಏನು ಪಂಡತ ಫಸ್ಟ್ ಆ್ಯಡ್ ಶೂಟ್ ಆಯ್ಬೇಕು ಉಮಾಮಹೇಶ್ವರ ಟೆಂಪಲ್ ಎಂಕ್ ಈವೆಂಟ್. ಸೊ ಯಾವ ಎಂಚಪ್ಪನಾಗ ಸುರುಟಿ ಏನು ಸ್ಟೇಜ್ಡ್ ಅಂದು ಎನ್ನದಿತ್ತೆ ಬಟ್ ಅಂಚ ಆಯ್ಜಿ ಎಂಕ್ಲೆಗ್ ದೇವೇರ್ನ ಉಮಾಮಹೇಶ್ವರ ದೇವೇರ್ನ ಸನ್ನಿಧಾನದ ಎದುರುದು ಉಂತುದೆ MC ಮಲ್ಪು ನಂಚಿನ ಅವಕಾಶ ಆ ದೇವರ ಎಂಕಲೆಗ್ ಒಲಿ ಏರು ಪನ್ನೋದು ಸೊ ಖುಷಿ ಆಂಡ್ ಈ ನಮ್ಮನ ಅಮ್ಮ ಮೆಲೋಡಿಸ್ ತಗೊಂಡು ಕಾರ್ಯಕ್ರಮ ಎಂಕ್ ಮಗನೇ ಪಡೆಯಲು ಪಾರ್ವತಿ ಈತಲ ತಿಂಪಿನ
ಭಜನೆ ಹಾಗೂ ಭಕ್ತಿ ಗೀತೆಗಳಿಂದ ಮಾತ್ರ ಸಾಧ್ಯ. ಇಂದಿನ ದಿನ ನಾವು ಶ್ರೀ ಉಮಾಮಹೇಶ್ವರ ದೇವಸ್ಥಾನದಲ್ಲಿ ಅದ್ಧೂರಿಯಿಂದ ಕೆಲವೊಂದು ಆಚರಣೆಗಳನ್ನ ಆಚರಿಸ್ತಾ ಇದ್ದೇವೆ. ಇಂದಿನ ದಿನ ನಿಮ್ಮ ಮುಂದೆ ಭಕ್ತಿಗಾನ ಸುಧೆಯನ್ನ ನಡೆಸ್ತಾ ಇದ್ದಾರೆ ಶ್ರೀ ಅಮ್ಮ ಡ್ರೀಮ್ ಮೆಲೋಡೀಸ್ ಅಂಬಲ್ಪಾಡಿಯವರು. ಇದೀಗ ನಿಮ್ಮ ಮುಂದೆ ಹಾಡನ್ನ ಹಾಡಿದವರು ಸುನೀಲ್ ಕುಮಾರ್. ಹಾಗೆ ಮತ್ತೊಂದು ಭಕ್ತಿಗೀತೆಯ ಮುಖಾಂತರ ದೇವರ ಒಂದು ಕೃಪಾ ಕಟಾಕ್ಷಕ್ಕೆ ಹತ್ತಿರವಾಗುವಂತಹ ಮಾರ್ಗ ಅಂದ್ರೆ ಅದೊಂದು ಭಕ್ತಿಗೀತೆ. ಭಕ್ತಿಗೀತೆಯನ್ನ ಹಾಡಲಿಕ್ಕೆ ಬರ್ತಾ ಇದ್ದಾರೆ ಅಶ್ವಿನಿ ಅವರು. ಇದೀಗ ಮತ್ತೊಂದು ಪುರಂದರ ವಿಠಲನ ನಂಬು ನಿನಗಿಹ ಪರಲೋಕದ ಸಂಪದಗಳನ್ನೆಲ್ಲ, ಇಹ ಪರದ ಸಂಪದಗಳನ್ನೆಲ್ಲ ದೇವರು ಕೊಟ್ಟಾನು ಕೊಟ್ಟಾನು ಕೊಟ್ಟಾನು, ದೇವರು ಕೊಟ್ಟಾನು ಕೊಟ್ಟಾನು ಕೊಟ್ಟಾನು. ಸಾವಧಾನದಿಂದಿರು ಮನವೇ, ಸಾವಧಾನದಿಂದಿರು ಮನವೇ, ದೇವರು ಕೊಟ್ಟಾನು ಕೊಟ್ಟಾನು ಕೊಟ್ಟಾನು, ದೇವರು ಕೊಟ್ಟಾನು ಕೊಟ್ಟಾನು, ಕೃಷ್ಣ ಕೊಟ್ಟಾನು ಕೊಟ್ಟಾನು ಕೊಟ್ಟಾನು, ರಂಗ ಕೊಟ್ಟಾನು ಕೊಟ್ಟಾನು ಕೊಟ್ಟಾನು, ದೇವ ಕೊಟ್ಟಾನು ಕೊಟ್ಟಾನು ಕೊಟ್ಟಾನು, ಕೃಷ್ಣ ಕೊಟ್ಟಾನು ಕೊಟ್ಟಾನು ಕೊಟ್ಟಾನು. ಓಕೆ, ಬಾರಿ ಪೊರ್ಲುದ ಒಂಜಿ ಭಕ್ತಿ ಗೀತೆ ಪನೊಲಿ. ದೇವೆಂಡ ಪೇಡು ನಕುಲ ಎಂಕುಲೆ ದೇವೆರು ಎಡ್ಡೆ ಮಲ್ಪೆಂಡ ದೇವೆರನು ಬಾರಿ ಪುಗರುವ ಅಂಚನೆ ಒಂಜಿ ಚೂರು ಪಂಗ ಬರ್ರೆಗಿಜ್ಜಿ ದೇವೆರಿಗೆ ಸಾವಿರ ನಮ್ಮ ನೆನಪ ಅಂಡ ಈ ಭಕ್ತಿ ಗೀತೆಗೆ ದಾದ ಪನ್ಪೆರು ಪನ್ನಗ ನಮ್ಮ ಸಾವಧಾನ ಇಪ್ಪಡು ಸಮಾಧಾನ ಇಪ್ಪಡು ಏತೆ ಪಂಗ ಬತ್ತೆಂಡಲ ದೇವರು ಒಂಜತ್ತು ಒಂಜಿ ದಿನ ಅರ್ನ ಫಲನ ಕೊರ್ಪೆರು ಪಣದು ಈ ಭಕ್ತಿ ಗೀತೆಡು ಪಣದುಲಿರ ಆಯ್ನಾತ್ ಸಾವಧಾನಡು ಇಪ್ಪುರೆ ದೇವರ ಭಕ್ತಿ ಮಲ್ಪಲೆ ಪಣದು ಈ ಒಂಜಿ ಅದ್ಭುತವಾಯನ ಭಕ್ತಿ ಗೀತೆ ಒಂಜಿ ಅರ್ಥ ಉಂಟು. ಹಲ್ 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 ಹಲೋ ಅಂಚನೆ ದುಂಬುದ ಭಕ್ತಿ ಗೀತೆನು ಪಂಡ್ರಿಗೆ ನಿಕ್ಕಲೇಟೆ ಸಂಘದ ಸದಸ್ಯರಾಯನಂಚಿತ ನಾಗರಾಜ ಪ್ರಭು ಅವರು ಒಂದು ಭಕ್ತಿ ಗೀತೆಯನ್ನು ಪಂಡ್ರಿಗುಲ್ಲೇರು. ಇದೀಗ ನಾಗರಾಜ್ ಪ್ರಭು ಅವರಿಂದ ಶಾರದೆಯ ಭಕ್ತಿ ಗೀತೆ. ಧನ್ಯವಾದಗಳು. ಶ್ರೀ ಉಮಾಮಹೇಶ್ವರಿ ದೇವಸ್ಥಾನದ ವಿಶೇಷ ದಿನವೊಂದು ನಿಮ್ಮ ಮುಂದೆ ಭಕ್ತಿ ಗಾಯನ ಮಾಡಲಿಕ್ಕೆ ಅವಕಾಶ ಕೊಟ್ಟಂತಹ ಎಲ್ಲ ಆಡಳಿತ ಮಂಡಳಿಯವರಿಗೆ ಹಾಗೂ ಸದಸ್ಯರಿಗೆ ಹಾಗೂ ಸೇವಾರ್ಥಿಗಳಿಗೆ ಧನ್ಯವಾದಗಳನ್ನ ಸಮರ್ಪಿಸ್ತಾ ಇದ್ದೇನೆ. ಇದುವರೆಗೂ ನಿಮ್ಮ ಮುಂದೆ ಭಕ್ತಿ ಗೀತೆಯನ್ನ ಸಮರ್ಪಿಸಿದವರು ಅಮ್ಮ ಡ್ರೀಮ್ಸ್ ಮೆಲೋಡೀಸ್ ಅಂಬಲ್ಪಾಡಿಯವರು, ಹಾಗೆ ಇದ್ದಂತಹ ಕಲಾವಿದರು ಸುನೀಲ್ ಹಾಗೆ ಅಶ್ವಿನಿಯವರು. ಮತ್ತೊಮ್ಮೆ ಅವಕಾಶ ಕೊಟ್ಟಂತಹ ಶ್ರೀ ಉಮಾಮಹೇಶ್ವರ ದೇವಸ್ಥಾನದ ಎಲ್ಲ ಆಡಳಿತ ಮಂಡಳಿಯವರಿಗೆ ಧನ್ಯವಾದಗಳನ್ನ ಹೇಳ್ತಾ, ಹಾಗೆ ಶ್ರೀ ಉಮಾಮಹೇಶ್ವರ ದೇವಸ್ಥಾನದ ಸನ್ನಿಧಿಯಲ್ಲಿ ದೇವರ ಮುಂದೆ ಹಾಡಲಿಕ್ಕೆ ಅವಕಾಶ ಕೊಟ್ಟಂತಹ ಎಲ್ರಿಗೂ ಕೂಡ ಧನ್ಯವಾದಗಳನ್ನ ಹೇಳ್ತಾ ನಮ್ಮ ಇವತ್ತಿನ ಭಕ್ತಿ ಗಾಯನ ಕಾರ್ಯಕ್ರಮವನ್ನು ಮುಗಿಸ್ತಾ ಇದ್ದೇನೆ. ಇನ್ನು ಮುಂದಿನ ಭಜನೆ ಕಾರ್ಯಕ್ರಮಕ್ಕೆ ಮತ್ತೊಂದು ತಂಡ ಇದೆ. ಹಾಗೆ ಎಲ್ರಿಗೂ ಧನ್ಯವಾದಗಳು. ನಮ್ಮ ಈ ಕಾರ್ಯಕ್ರಮದಲ್ಲಿ ನಿರೂಪಣೆ ಮಾಡಿದಂಥ ಕೃತಿ ಮೂಡುಬೆಟ್ಟು ಇವರಿಗೂ ಕೂಡ ಧನ್ಯವಾದಗಳನ್ನು ಸಮರ್ಪಿಸುತ್ತಿದ್ದೇವೆ. ದೆಪ್ಪ
ಅಂಚನೆ ಉಮಾಮಹೇಶ್ವರ ದೇವಸ್ಥಾನದ ಎದುರು MC ಮಲ್ತಿನಿಕ್ ಮಾನಾದಿಗೆ ಕೊರಿಯರ್ ಅಂಚನೆ ಎಂಕ ಅವಕಾಶ ಕೊರಿ ನಂಚಿತ್ನ ಅಮ್ಮ ಡ್ರೀಮ್ಸ್ ಮೆಲೋಡಿ ಸಾಂಬಲ್ ಪಾಡಿದಕ್ಲೆಗ್ ಥ್ಯಾಂಕ್ ಯು ಸೋ ಮಚ್ ಸುನಿಲ್ ಅನ್ನಲ ಬೊಕಾರ ಅತ್ತಿಗೆ ಅಕ್ಕಗೆ ಥ್ಯಾಂಕ್ ಯು ಸೋ ಮಚ್. ಗಣಪತಿ ವಿಘ್ನ ವಿನಾಶಕ ಅಂಚನೆ ಒಂದು ಬ್ಯಾಗ್ ಕೊಡ್ತೇರೆ ಬೆಳ್ಳಿದನ ಒಂದು ಬೊಳ್ಳಿದ ಒಂದು ಬೆಳ್ಳಿದನ ಬೆಳ್ಳಿದತ್ತು ಬ್ಯಾಗ್ ಒಂದು ಬೆಳ್ಳಿದನ ಅಂದತ್ತ ಬೆಳ್ಳಿದತ್ತ ಅಂಚನೆ ಇಂಕೊಂಜಿ ಬಯ್ಯ ಒಂಜಿ ದೊಂಪದ ಈವೆಂಟ್ ಇತ್ತು ಸೊ ಐಕೆ ಅನ್ಪಿದಡೊಂದು ಬತ್ತ ಸೇಮ್ ಫೋನ್ ನಾನು ಎನ್ನ ವೈಟ್ ಇದು ಇಲ್ಲಾಗ ಬತ್ತೆ ಸೊ ತೂಂಪೊಲೆ ವ್ಲಾಗಿನ ಬತ್ತೆ ಇನ್ನಿತ್ತ ದಿನ ಅಂತೂ ಮಸ್ತ್ ಎಡ್ಡೆ ದಿನ ಯಾನು ನನ್ನ ದಿನ ಲೈಫ್ ಆ್ಯಪಲ್ಲ ಮದ ಪೂಜೆ ಆತು ಖುಷಿ ಆತಡೆ ದಿನ ಕೆಲವೊಂದು ಹೊಸಾತ್ ಎಕ್ಸ್ಪೀರಿಯನ್ಸ್ ಒಂಜಿ ಜ್ಯುವೆಲರಿದ ಆ್ಯಡ್ ಶೋಟೆ ಒಕ್ಕೊಂಜಿ ಉಮಾಮಹೇಶ್ವರಿ ದೇವರನ್ನ ಎದುರು MC ಮಲ್ಪ ನಿರೂಪಣೆ ಮಲ್ಪನ ಅವಕಾಶ ಆಯ್ ಒಕ್ಕ ನಮ್ಮ ಯಾನ್ ಎಣ್ಣು MC ಇಂಚನೆ ತಿಕ್ಕೊಡು ಮಲ್ಪರೆ ತಂದು ಅಂಚನೆ ಮಲ್ಪರೆ ಸಿಕ್ಕದಂಡು ಅವು ಬಾರಿ ಖುಷಿ ಆಗ್ತದೆ ಅಂತ ಪೂರ ನಮ್ಮ ದೇವರೇ ನಂಬೋಡು ಎಡ್ಡೆ ಬೆಲ್ಲ ಮಲ್ಪೋಡು ಪಡೋದು ನಿಕ್ಕಲೆಗ್ಲ ಆತೆ ಪನ್ಪುನೆ ನಾನು ಯಾಪಲ್ ಅಂಚನೆ ಏನ ಮನ್ಪಡಮ್ಮ ಹಾರ್ಡ್ ವರ್ಕ್ ದೇವರೇ ನಂಬೋಡು ಅಂಚೆ ಮಲ್ಪನ ಮಾತ್ರ ದೇವರೇ ಮನ್ಪಡ ಅಂತೂ ನಾನು ಲೈಫ್ ಫುಡ್ ಮದ ಪೂಜೆ ಒಂಜಿ ಸ್ವರ್ಣಪ್ರಕಾಶ್ ಜ್ಯುವೆಲರ್ಸ್ದ ಆ್ಯಡ್ ಶೂಟ್ ಅಂಚೆನೆ ಉಮಾಮಹೇಶ್ವರ ದೇವಸ್ಥಾನದ ಎದುರುಡು ಅಮ್ಮ ಡ್ರೀಮ್ಸ್ ಮೆಲೋಡೀಸ್ ತಕ್ಕನೊಟ್ಟಿಗೂ ಸಿಂಗಿಂಗ್ ಟೀಮ್ ತಕ್ಕನೊಟ್ಟಿಗೆ ಎನ್ನೊಂಚೆ MC ಅಂಚೆನೆ ಜಯಂತ್ ಕುಮಾರ್ ಅರ್ನ ಇಲ್ಲಡು ದೊಂಪದ ಇವೆಂಟ್ ಮಲ್ದೆ ಸೊ ಅವಳ ಮಸ್ತ್ ಖುಷಿ ಮಸ್ತ್ ಜೋಶ್ ಇತ್ತಂಡ ಸೊ ಇನ್ನೊಂಜಿ ಎನ್ನ ಲೈಫ್ ಲಾಂಗ್ ಮೆಮೊರಿ ಲೈಫ್ ಲಾಂಗ್ ನೆನಪಪ್ಪು ನನ್ನ ಚಿತ್ನ ದಿನ ಅಂಚೆನೆ ದೇವರು ಮಾತಕ್ಲೆಗ್ಲೆ ಎಡ್ಡೆ ಮನ್ಪಡು ಮಾತಕ್ಲ ಪಾಸಿಟಿವ್ ಥಿಂಕ್ ಮಲ್ಪುಲೆ ಅಂಚೆನೆ ಎಡ್ಡೆನೆ ಯೋಚನೆ ಮಲ್ಪುಲೆ ನಿಕ್ಲ ಬಗ್ಗೆ ಎಡ್ಡೆನೆ ಟ್ರೈ ಮಲ್ಪುಲೆ ಪನ್ನೊಂದು ಮಾತಕ್ಲೆಗ್ಲೆ ಎಡ್ಡೆ ಅವಡು ಚಾನಲ್ ಅಂತೂಲೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಲೈಕ್ ಮಲ್ಪುಲೆ